है कहीं दूर। धड़कन में Papa so sad. ನಿನ್ನ ಉಳ್ದುಲ ಓಲೆ ತುಚ್ಚು ആരും കൊതിച്ചു പോകുന്ന ജ്വല്ലറി വിസ്മയത്തിന്റെ യാത്രകൾ തുടങ്ങുകയാണ്. Pagka untla pura bala, wais itu sir. Kulla untla pura, position. देवी ये जूम करना जरा खबर मोन कुल्लो डैम कुल्ले अवले हाँ कुल्लुंड सरी आत्म हरामी हो बेटा. अब तो कितना दिखा ओके रेडी गाइस Golden Sparrow Angel. इतने स्पेशली तुच्चा बन के तितली दिल उड़ा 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 है कहीं दूर। बन के तितली दिल उड़ा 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 है कहीं दूर। A few moments later. Rosemary family.
ಓ ಮೂಲ್ಪುರ ಉಂಡೆ ಟೆಂಪಲ್ ಅದೆಯಾ ಮೂಲೆ ಮಾಡಿದೆ ಫೇಮಸ್ ನಿಗಲಿ Whoa. तुला अंची फर्स्ट इंची तुला अंजीला अरे इंची तुला काही दिला काय परत बघा Au banyak. Ja. ನಾಳೆಗಳಲ್ಲಿ ಎಂದೆಂದು ನೀನೇ ಸಖಿ ಬಲ ಮೂಲ ಬಲ पहली दफा कोई पागल हाँ 2 1 go Baltan dakkoda. बलते बोधु ಈ ರಾನ ದಕ್ಕಲ 3 2 1 go ಅವು ಯಾಕುಲ್ಲ ಬರೋದಿಲ್ಲ ರೀ ಅಂದ್ ಅಂಚನೆ ಅವನ್ ನಾರ್ಮಲ್ ಒಂದು ಬ್ಯಾಡಿಂಗ್ ಆತನು ಸ್ಟಾರ್ಟ್ ಆತನು ಮರ ಬರಡದ ಏ ಬಾರಿ ಪುಡ್ಕೇನೆ ಬಾರಿ ಶೋಕ್ ಬರೋದಿಲ್ಲ जाना भारी ज़मानों की मंजिल तू तुच्छ इंच वाला मूल वाला तुच्छ मूल वाला कंटिन्यू वाला तुच्छ वाला वश वो कंटिन्यू वाला ये बाला हाँ ये मतलब आप फिर बोला ಇಂಚಿ ತುಲ तुले इंची पूरा या स्टॉप वेलकम बैक टू न्यू व्लॉग सो यस आफ्टर लांग टाइम बिಟ್ಟು ನಮ್ಮ ವ್ಲಾಗ್ ಮಾಡ್ತಿದ್ದಲ್ಲ ಸೊ ಯಾ ಸೊ ನಮ್ಮ ಬೈದ ವಿಸ್ಮಯ ಸಾರಿ ಕೇಳ ಸೊ ವ್ಲಾಗ್ ಓಲ ಮಲ್ಜಿ ಉನ್ನ ವ್ಲಾಗ್ ಪಾಡ್ಜಿ ಏ ಸರ ಕಾತರ ಕಡ್ಡ ಮೈ ಗಾಡ್ ಹಿಸ್ ಟೇಕಿಂಗ್ ಟು ಸ್ಟಾಪ್ ಫಾರ್ ಸೊ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಸೊ ನಮ್ಮ ಮಸ್ತ್ ಸಮಯ ಆ್ಯಂಡ್ ವ್ಲಾಗ್ ಮಲ್ಪದೆ ಬಿಕಾಸ್ ಆಫ್ ಸಮ್ ರೀಸನ್ಸ್ ಆ್ಯಂಡ್ ಮಸ್ತ್ ವ್ಲಾಗ್ಲ ಮಲ್ಜಿ ಶಾರ್ಟ್ಸ್ ಮಾಡ್ತೀನಿ ಸೊ ಯಾ ವಿಲ್ ಗೋ ಪೈ ತೂಲೆ ಇಂಚಿ ತೂಲೆ
ಗೊತ್ತುಂಡು ಇನ್ನ ಪೂರ ಬಲ ಎಂಕ ವಯಸ್ ತುಷಾರ್ ಪಂತೆ ಬಾನೋಡೆ